ಯಾನು ಕೋಡೆ ಬೈದೆ ಇನ್ನಿಲ್ಲ ದಾನೆ ಬರ್ತಲು ಬಂದು ಹಾಗೇನು ಸೊಲ್ಮೇಲು ತುಳುನಾಡ ಬಂಧುಲೆ ಎನ್ನ ಮೋಕೆದ ಊರುಡು ಪರ ಊರುಡು ಪರದೇಶಡು ಇತ್ತಿನ ಮಾತೆರೆಗ್ಲ ಯಾನು ಹೃದಯಪೂರ್ವಕ ಒಂಜಿ ಕೃತಜ್ಞತೆ ಇನಿ ಯಾನು ಪಂಡ ಯಾನು ಕೋಡೆ ಪಂಡ ಮರಣಿ 26 ತಾರೀಕು ಎನ್ನ ಪಪ್ಪನ ತೀರ್ದಿನ ದಿನ ಅಂಚ ಯಾನು ಎನ್ನೆ ಇನಿ ಒಂಜಿ ಯಾನು ಎನ್ನ ಒಂಜಿ ಉನೇನು ಬೊಕ್ಕದ ಕಲ್ಡಲ ಒಂಜಿ ಪಠೋನುವೆ ಪಂಡದ್ದು ಅಂಚೆನೆ ಐತ ವಿಷಯಡು ಬೊಕ್ಕ ಎಲ್ಲಿಯ ಇತ್ತದ ಜವಣ್ಣರಿಗೆ ಇಂಚಿನ ವರ್ಷಾಂತಿಕ ಪಂಡ ಇಂಚಿನ ಗೊತ್ತಿಜ್ಜಿ ಅಂಚೆ ಒಂಚೂರು ಪಣ್ಣಿ ಅನ್ ಹೆಚ್ಚೆ ದಾಲ ಪಂತಿಜ್ಜಿ ಅಗೇಲು ಅಂಚ ಪಂಡು ಮಸ್ತ್ ಐಟು ಮತ್ತು ಮಸ್ತ್ ಪಾತ್ಯಾರೆ ಉಂಡು ಅಂಚೆ ದಾಲ ಪಂತಿಜ್ಜಿ ಆಂಡಲ ಯಾನು ಅಲ್ಪ ಪೋನಾಗ ಒಂಜಿ ನಾಳೆ ಜಾಗೆ ತೋಜಾಯೆ ಬೊಕ್ಕ ಯಾನು ನಡ್ತೊಂದು ಪೋನಿತ್ತೆ ಪಂಡ ಎನ್ನ ಯಾನು ಕಾಣೆ ಪೋತುಜಿ ನಡಪರ ಇಜಿಡ ಒಂಜಿ ಅರ್ಧ ಮುಕ್ಕಾಲು ಗಂಟೆ ನಡೆದು ಬರ್ಪೆ ಕಾಂಡೆ ಎನ್ನ ಒಂಜಿ ಗಂಟೆ ಯೋಗ ಉಂಡು ಐಡ್ದು ಬೊಕ್ಕ ಅಂಚ ಪಂಡ ನಮ್ಮ ಒಂಜಿ ಜೀವನು ಗಟ್ಟಿ ದೀವೋ ನೋಡತ ಆಯ್ಕ ಹತ್ರ ಅಂಚೆ ಯಾನು ಅಡೆಗ್ ಅಲ್ಪ ಪೋನಾಗ ಅವೇ ತೂದೆ ತಬಾರಿಟ್ ಯಾನು ಸೀರೆ ತುತ್ತೊಂದು ಪೊರೆ ಆಪುಜತೆ ಬೊಕ್ಕ ಇಂಚಿನೆಲ್ಲ ಪೊರೆ ಆಪುಜಿ ಬೊಕ್ಕ ವಯಸ್ಸಾ ವೇಷ ಪನ್ಪೆರು ಅಂಚನೆ ಯಾನು ಎನ್ನ ದುಂಬು ಎನ್ನ ರೆಡ್ ಆಫೀಸ್ ಪುನಗ ಯಾನು ಸೀರೆ ತುತ್ತೆ ಯಾನು ಎನ್ನ ಲೆಕ್ಕ ಉನ್ನತ ಎನ್ನ ಅಂಡ ಕೆಲವು ಸರ್ತಿ ಅವು ನಮ್ಮ ಒಲ್ಪಲ ಉಪ್ಪು ಅಂಡ ಎಂಚಿನ ಮೇಯ್ತೋಜ ಒಂದು ಉಪ್ಪಿನ ಅವು ನಮ್ಮ ಸಂಸ್ಕೃತಿ ಅತ್ತು ಅಂಚಲ ಮಲ್ದಿನ ಇಜ್ಜಿಯಾನು ಅಂಚ ಲೈಕ್ ಪಂಡ ಯಾನು ಅಲ್ಪ ಕುಲೊಂದು ತುದಿತ ಬರೀಟು ಯಾನು ಟ್ರ್ಯಾಕ್ ಸೂಟ್ ಪಾಡೋದಿತ್ತೆ ಅವೇನು ಯಾನು ಒಂಜಿ ವಿಡಿಯೋ ಮಲ್ತಿದೆ ಯಾನು ಕಡಾಪುಡಿ ಅಂತ ಜನ ತುಯ್ಯರು ಇಂಕ ಖುಷಿ ಇಲ್ಲ ಪಂಡ ಯಾನು ಒಂಜಿ ಐಟ್ ದುಂಬು ಯಾನು ಫೇಸ್ಬುಕ್ಗಳ ಪಾಡ್ದಿತ್ತೆ ಮಸ್ತ್ ಜನ ಎನ್ನ ಪಪ್ಪಾಗ ಒಂದು ಪಂಡ ಕೈ ಮುಗಿಯರು ಎನ್ನ ಒಟ್ಟಿಗೆ ನಿಕಲಿಗೆ ಮಾತಿರಿಗ್ಲ ಎನ್ನ ಒಂಜಿ ಉಡಲ್ದಿಂಜಿನ ಸೊಲ್ಮೇಲು ಕೃತಜ್ಞತೆಲು ಯಾನವೇನು ಪಂಡು ನನ್ನೂರ ಬಂದು ಆಯ್ತು ಯಾನು ಹೆಂಗೆ ಅವೇ ಕೋಡೆ ರಾತ್ರಿ ಯಾನು ಒಂಜಿ ಎನ್ನ ಯೂಟ್ಯೂಬ್ದ ಒಂದೇ ಕಮೆಂಟ್ ಬರ್ತುಂಡು ಎಂಕ ಮಸ್ತ್ ಬೇಜಾರಾಣಿ ಮಸ್ತ್ ಬೇಜಾರಾಣಿ ಏಪಲ ಪನ್ಪೇರತ ಒಂಜಿ ಅಪವಾದ ಅವಹೇಳನ ಊನ ಕಟ್ಟುನು ಟೀಕೆ ಟಿಪ್ಪಣಿ ಉಪ್ಪಡು ಕಾಲೇಜ್ ಎಂಕುಲು ಸಾಮಾಜಿಕ ಜಾಲತಾಣ ಉಪ್ಪುನಾಗ ಟೀಕೆ ಟಿಪ್ಪಣಿ ಬೋರ್ಡ್ ಅವೇನು ದೆತೊನೋಡ್ಲ ಅವೇನು ಆತ್ಮಾತ ಮಂಡ್ಯಡ್ ದೀವನರೆಲ್ಲ ಬಲ್ಲಿ ಅವು ಐಕದಾಲ ಒಂದು ಇಚ್ಛೆಯನ್ನು ಆಂಡ ಒಂಜಿ ಯಾನ ಪಪ್ಪನ ಒಂಜಿ ಅಶಾಂತಿಕದ ಒಂದು ಮಲ್ತೊಂದುಲ್ಲೆ ಯಾನ ಐತ ವಿಷಯಡ್ಲ ಪಾತೇರಿಯ ಅರ್ನ ವಿಷಯಡ್ಲ ಪಾತೇರಿಯ ಅವೇನು ಪುಡ್ತು ಒರ್ತಿಯ ಎಂಕ ಗೊತ್ತುಜ್ಜಿ ಒಂಜಿ ಎಂಚಿನೆ ನಮ್ಮ ಒಲ್ಪ ಇತ್ತುಂಡಲ ನಮ್ಮ ಚರ್ಮ ನಮ್ಮ ಒಂದು ಮಲ್ಪರೆ ಆಪುಜಿ ಚರ್ಮ ಗುದ್ದು ಗೊತ್ತಾಪುನು ಇಂಡಿಯನ್ಸ್ ಆ ಚರ್ಮಗುಲ ಎನ್ನ ಆ ವಿಡಿಯೋಗುಲ ದಾದ ಒಂದು ತಾಲೆ ಇಚ್ಛತೆ ಹಾಂ ఒక ಬೆರ್ಮುದ ಚಡ್ಡಿ ಯಾನು ಬೆರ್ಮುದ ಚಡ್ಡಿ ವಾಡೋ ಬರ್ತೇನಾ ಅದು ಪೋಂಡೆ ಪನ್ಕ ದಾದಾಂಡು ಮೇಯ್ತೋ ಜಾದೇನ ಅಲ್ಪ ಯಾನು ಹಾಂ ಒಕ್ಕ ಯಾನು ಪಂಡೆ ಯಾಂದಲ ಒಂದು ಮಲ್ದಿಜಿ ಐಕು ಕುಡ ಉಂದು ಹೆಂಚಿನಗೆ ಅಲ್ಪ ಪೋದು ಪರ್ದು ಬೀಚಿಡು ಪೋನು ಪರ್ದು ಒಂದು ಹೆಂಚಿನ ಆ ಒಂದು ಡ್ರೆಸ್ ಸೂಟ್ ಆಪುಜಿ ದಾದಪ್ಪ ನೋಡು ಜನಗಳಿಗೆ ಹಾಂ ಯಾನು ಮೂಲು ಇತ್ತದು ಜರ್ಮನಿ ಹಿಡಿತದು 35 ವರ್ಷಡುಲ್ಲ ಯಾನು ಎನ್ನ ಭೂಮಿನ ಮದದುಜಿ ಎನ್ನ ಪುಟ್ಟುದಿನ ಭೂಮಿಯೋ ತುಳುನಾಡು ಪುಟುದಿನ ಭೂಮಿ ನಾವೇನು ಮದುದಿಜ್ಜಿ ಯಾನು ಏತು ಪ್ರಯತ್ನ ಮಾಡಿದೆ ಆ ಎನ್ನ ಜೋಕ್ಲೇನು ಅದು ಏತ್ತು ಕೆಲಸ ಇತ್ತುಂಡಲ್ಲ ಏತ್ತು ಉಂದಂಡಲ್ಲ ಮ್ಯೂಸಿಕ್ ಕ್ಲಾಸ್ ಬೋರ್ಡ ಡ್ಯಾನ್ಸ್ ಕ್ಲಾಸ್ ಬೋರ್ಡ ಅಕಲಿಗೆ ದಾನೆ ಕಲ್ಪ ಅವನು ದಾನೆ ತುಳುಟ್ಟು ಅಕಲಿಗೆ ಭಜನೆ ಮಲ್ಪ ಅವನು ದಾನೆ ಅವು ಎಂಕ ಹತ್ರ ಮಲ್ದಿನಿ ಪನೋಡ್ಚಿದಾಲ ಎಂಕದಾಲ ಐಟದಾಲ ಒಂದಿಜ್ಜಿ ಎಲ್ಲ ಎಂಕ ಪನೋಡು ಪನ್ಲ ಇಜ್ಜಿ ಅವು ಯಾನು ಮಲ್ತೊಂದು ಪೋತೆ ಅಂಡ ಎಂಕ್ ಕೊಡ ವೀಡಿಯೋ ಉಂಡತೆ ಏರು ಆವಡು ಎಂಚಿನ ಆವಡು ಎಂಗ ಗೊತ್ತುಂಡು ಅಕಲೇನು ಉಂತಾರೆ ಗೊತ್ತುಂಡು ಯಾನು ಅವೇನು ರಿಪೋರ್ಟ್ ಮಲ್ಪೆ ಅಂಚದಾಲೆ ಇಜ್ಜಿ ಆಂಡಲ ಆ ಒಂಜಿ ಪರಿಸ್ಥಿತಿ ಆ ಒಂದೇಟು ಅಂಚಿನದಿಗೆ ಎಂಚಿನ ನಾನೈತೆ ಫೇಸ್ಬುಕ್ ಎನ್ನ ವಿಡಿಯೋ ಒಂದೇಟು ಯೂಟ್ಯೂಬ್ ಪಾಡುವೆ ಯಾನು ಏತು ಭಂಗ ಉಂಡು ಅವು ಪಾಡ್ರೆ ಏತು ಭಂಗ ಮಲ್ತದೆ ಏತು ಪೊರ್ತು ಐಕೆ ಯಾನು ಒಂದು ಮಲ್ಪೆ ಎಂಕ ತಾನೆ ಕೆಲಸ ಇಜ್ಜಿ ಕೆಲಸ ಉಂಡು ಎಂಕ
ಆಂಡಲ ಎನ್ನ ತುಳುನಾಡದ ಜನಕ್ಲೆಗ್ ಜೋಕ್ಲೆಗ್ ಅಂತ ಪನ್ಕ ಎಂಕ ಗೊತ್ತುತ್ತಿನ ವಿಷಯ ಎಂಕಲ ಕೆಲವು ಪೂರ ಗೊತ್ತಿಜ್ಜಿಯನ್ನು ಯಾನ್ಲ ಎನ್ನ ಪಪ್ಪ ಏನನ್ನು ಭಾರಿ ಒಂಜಿ ಪೊರ್ಲುಡು ಮೋಕೆ ತಾಂಕದು ಮಲ್ಯ ಮಲ್ದೇರು ಅಂಚದಾಲ ಹೆಜ್ಜಿ ಎನ್ನ ಇಲ್ಲದ ಕುಲ್ಲ ಏನನ್ನು ಅದೇ ಮೋಕೆ ಮಲ್ದೇರು ಒಂದು ಮಲ್ದೇರು ಎನ್ನ ಕಾಲೇಜ್ ಡಾವಡು ಶಾಲೆ ಡಾವಡು ಮಾತೆರೆಗ್ಲ ಮೋಕೆ ಏನಡ ದಾಯಿಗ ಯಾನು ಒಂಜಿ ದುಂಬು ಪನ್ಪೆರತ ಈ ನಮ್ಮ ಗುತ್ತುದ ಕುಲಂಚು ಪನ ಒಕ್ಕೆಲ್ಲ ಕುಲ್ಲ ಜೋಕುಲ್ಡ ಎಟ್ಲ ಉಂದಾಪುಜಿ ಎನ್ನ ದೋಸ್ತಿನ ಕುಲು ಪೂರ ಎನ್ಕಲ್ಲ ಪಪ್ಪನ ಒಕ್ಕಿಲ್ದ ಕುಲು ಪಣ ಯಾನ ಕಲಿದ ಉನ್ಮಲ್ಪನತ್ತು ಎಂಕ್ ಅಕಲ್ನ ಇಲ್ಲಾಡು ಪೋದಿ ಅನ್ನು ಮನಸ್ಸು ಮಾಡ್ಕೊಂಡು ಪಂಡ ಯಾನು ಏಪಲ ಎಂಕ ಸರಳ ಜೀವನ ಉಂಡತ ಅವು ಮಸ್ತ್ ಉಂಡು ಮೂಲ ಇತ್ತದಿಲ್ಲ ಯಾಂದಲ ವಲ್ಲ ಒಂದು ತೋಜಾವ್ಜಿ ನಿಕಲಿಗೆ ಎಂಕಲ ಕಾರು ಉಂಡು ಅವು ಉಂಡು ಯಾರನ್ನೆಲ್ಲ ಕಾರ್ದ ಅಲ್ಪ ಪೋದು ಉಂಟುದು ಹೊಟ್ಟದೆತ್ತದು ತೋಜಾವ್ಜತ್ತ ಒಂದು ಎನ್ನ ಖಾರ ಪಂಡದು ಹೆಜ್ಜತೆ ಹಾಂ ಯಾನ ಸರಳ ರೀತಿಡು ಉಪ್ಪುನ ಅವೇನು ಪ್ರಯತ್ನ ಮಲ್ಪ ಅಂಚೆನೆ ನಮ್ಮ ಈ ಆಡಂಬರದಾಯಿಗ ಅವು ದಾಯಿಗ ಒಂದು ದಾಯಿಗ ಅಂಚ ಪಂಡದು ಯಾನ ಮಲ್ಪನು ವೀಡಿಯೋ ಮಲ್ಪನು ತೂಪಿನಕಲು ತೂಲೆ ತೂವೊಂದಿನಕಲು ತೂಡ್ಚಿ ಅಂಡ ಇಂಚಿನ ಬಟ್ ಚಂದಿನ ಒಂಜಿ ಅಪವಾದ ಬೈಜಿಡ ಒಂಜಿ ಅವಹೇಳನ ಮಲ್ಪುನ ಒಂಜಿ ಪೊಣ್ಣು ಮಗಲಿ ಪೊಣ್ಣು ಯಾನಿತ್ತೆ ಪೊಂಜು ಒಂಜಿ ಪಂಡ 23 ವರ್ಷ ಆಂಡ್ ಎಂಕ್ 23 ವರ್ಷ ಆಂಡ್ ಹಾಂ ಇಂಕುಲು ಅಂಚೆ ಪುರ ಎಂಕ್ ಮಸ್ತ್ ಗರ್ವ ಬೈದು ಎಂಕಲ ಅಂಚೆನೆ ಎಂಕ್ ಗರ್ವ ಬತ್ತುಣ್ಣ ಉಂಡತ ಎಂಕ್ ಬರ್ಪುಂಡು ಪಂಡ ಅಂಚತೆ ಯಾನು ಏರ್ಲ ಪೊಕ್ಕಡೆ ಏರ್ಲ ಎಂಕ್ ಅಪವಾದ ಪಾಡುವೆರದ ಅಕಲಡ ಎಂಕ್ ಯಾನ್ ಮನೆ ಬಂದೆ ಗುಲ್ಲುಚ್ಚಿ ಎರೆಗ್ಲ ಎಂಕತ್ ಬೇತೆ ಪೊಣ್ಣುಲೆಗ್ಲ ಪೊಣ್ಣು ಜೋಕ್ಲೆಗ್ಲ ಪೊಂಚುವೆಗ್ಲ ಏರೆಗ್ಲ ಒಂಜಿ ಎಂಚಿನಲ ತತ್ತದ ಪಾತ್ರೆ ಉಂಡಲ ಯಾನು ಲಕ್ಕದುಂತುವೆ ಹಾಂ ಬಡವೇರು ಶ್ರೀಮಂತಿರು ಅಕುಲು ಮುಕುಲು ಎಂಕ ಏರ್ಲ ದಾಲ ತೋಜುಜೇರಿ ಅದಾಗ ಏರ್ಲ ತೋಜುಜೇರಿ ಎಂಕ ಯಾನು ಅವೇನು ಎಂಜಿನ ಅನ್ಪೆರತ ತಪ್ಪು ಪನ್ಪಿನಕಲೇನು ಅವು ಅಂಚನೇತ ಏಪಲ ಇತ್ತಿನ ಲೆಕ್ಕ ಪಂಡ ಒಂದು ಇತ್ತಿನ ಲೆಕ್ಕ ಪಂಡದ ಎಂಕ ಕಮೆಂಟ್ ಮಾಡಿದ್ರು ಎಂಕ ದಾಲ ಒಂದು ಇಜ್ಜಿ ಹಾಂ ನಮ್ಮ ಊರ್ದಾಕುಲು ಏರಣ್ಣ ಅಂಚಿನ ಪಂಡೇರು ಹಾಂ ಅಂದು ಕೆಲವರು ಪನ್ಪೇರು ಅಕ್ಕ ಅಂಚ ಮಲ್ಪುಲೆ ಅಕ್ಕ ಇಂಚ ಮಲ್ಪುಲೆ ಹಾಂ ಅಂಡ ಒಂಜಿ ಪತ್ತುಲ ಟೀಕೆ ಮಲ್ಪೋಡು ಯಾನು ಯೂಟ್ಯೂಬ್ ಒಂದು ಮಲ್ತದು ಫೇಸ್ಬುಕ್ ಉಡ್ಲ ಪಾಡುವೆ ಯಾನು ಪಟ್ಟುವೆ ಅವೇನು ಫೇಸ್ಬುಕ್ ಉಡ್ ಪಾಡ್ದು ಅಂಚ ಅದಾಗ ಯಾನು ತೂಪುನಿ ಕೆಲವೇರು ತೂಡು ಬೋಡೊಂದೆ ಹಾಂ ಯಾನು ಚಟ್ಟಂಬಡೆ ಮಾತು ಪಾಡ್ದೆ ಆ ಚಟ್ಟಂಬಡೆ ಗಟ್ಟಿ ಹಿಂಗೆಲ್ಲ ಹೊಟ್ಟೆಲ್ಡೆ ಎಡ್ಡೆ ಉಂಡು ಬೊಕ್ಕ ಯಾನೊಂಜಿ ಮರಣಿ ಒಂಜಿ ಇಂಚಿನ ಮೂಡೆ ಒಂಜಿ ಹಾನು ಆ ಒಲಿ ತಿಕ್ಕೊಂಡು ಯಾನು ಈತು ವರ್ಷ ಒಲೆ ಎಂಕ ಮೂಡಿದ ಒಲಿ ತಿಕ್ಕುದಿಜ್ಜಿ ಮರಣಿ ಯಾನು ಅಂಗಡಿ ಪೋನಾಗ ಇಂಡಿಯನ್ ಶಾಪ್ ಪೋನಾಗ ಒಂಜಿ ಮೂಡೆದ ಒಲಿ ತುಯ್ಯ ಪತ್ತೊಂದು ಬತ್ತೆ ಬುಡ್ತುಜಿ ಅದು ಪತ್ತೊಂದು ಬತ್ತೆ ಕಟ್ಟು ಅವೇನು ಅವು ಈತ ಸಪುರದ ಒಲಿ ಅವು ತೋಜದನಿ ಕಲೆಗೆ ಯಾನು ಅವೇನು ಕಟ್ಟು ನಿಂಚಿನಿ ಕಟ್ಟು ತುಯ್ಯನ್ ಎನ್ನ ಅಮ್ಮಗ ಗುಂಡ ಹಿಟ್ಟುನು ಉಂಡ ಅಂಚಿನ ಮೂಡೆ ಹಿಟ್ಟುನು ಮಾಡ ಅದು ಭಾರಿ ಒಂದು ಅದು ಭಾರಿ ಒಂಜಿ ಕೈ ಒಂದು ಉಂಡ ತಾವು ಅವೇನು ಪೊರ್ಲುಡು ಒಂದು ಕಾರು ನೀಡದು ಅವೇನು ಗುಂಡ ಹಿಟ್ಟುನು ಬಂಡ ಎನ್ನದು ಅಮ್ಮ ಮಾತಾಡೆಲ್ಲ ಗೊತ್ತುಂಡು ಅವ್ರು ಭಾರಿ ಫುಲ್ ಎಂಕ್ಲ ಒಂಚೂರು ಬೈದನ ಎಂಚಿಲ್ಲ ಮಲ್ಪೊಡು ಎಂಕ ಅಂಚದಾಲೇಜಿ ಯಾನು ಕೆಲಸ ಉಪ್ಪುನಾಗಲ್ಲ ಯಾನು ಕೆಲಸ ಉಪ್ಪುನಾಗಲ್ಲ ಎನ್ನನೇ ಉಪ್ಪುನ ಯಾನು ಉಂಡತ ಯಾನು ಇಂಕ ಅಟಿಲ್ದ ಭಾರಿ ಮಾರ್ಡ ಪಣ್ಣ ಅವು ಮಲ್ಪುನು ಒಂದು ಮಲ್ಪುನು ಅಂಚ ಮಲ್ಪೊಡು ಇಂಚ ಮಾಡಿ ಎನ್ನನೇ ಮಸಾಲೆ ಅವು ಪಾಡ್ಲ ಒಂದು ಪಾಡ್ಲ ಪೂರ ಅಂಚ ಪೂರ ಮಲ್ತದ್ದು ಒಂದು ಮಲ್ಪೊಡು ಅಂಚ ಮೂಡೆ ಉಂಡತ ಯಾಂದದ ಮಲ್ತೆ ಅವೇನು ಒಂಜಿ ಒಂದು ಲೋಟೆ ಪಂಡ ಊರು ಉಟ್ಪತ್ತೊಂದು ಬೈದಿದ್ದೇನೆ ಲೋಟೆ ಅಂದ ಆ ಲೋಟೆಗೆ ಅವೇನು ಸುತ್ತೆ ಆಯ್ತು ಸುತ್ತದು ಆಯ್ಕೆ ಬಂದ ಪಾಡಿಯ ಇಡ್ಲಿದ ಬಂದನೆ ಪಾಡಿಯ ಹೌದಲ್ಲ ಎಂಗೆ ಇಡ್ಲಿ ಮಲ್ಪರ್ಲ ಗೊತ್ತುಂಡು ಇಡ್ಲಿ ಅಂಚದಾಲ ಇಜ್ಜಿ ದೋಸೆ ಮಲ್ಪರ್ಲ ಗೊತ್ತುಂಡು ಅಂಡ್ ಇಡ್ಲಿಲ ಮೂಲು ಉರ್ಗರೆ ಉಂಡತ ಮಸ್ತ್ ಪೊಂಗ ಮಸ್ತ್ ಉರ್ಗುನಿ ಇಜ್ಜಿ ನಾನು ಪಂಡಿತ್ತಲ್ಲ ಅಂಚ ಪಾಡಿಯ ಅವನು ಉಂಟು ಅವೇನು ದಾದೆ ಅವನು ಆಂಡು ಅವೇನು ಒಂಚೂರು ಆಯ್ತಾ ಹಿರೇ ಮತ್ತು ಅಂಚಿ ಮಲ್ತೆ ಅವೇನು ತುಂಡು ಮಲ್ತೆ ಯಾನೊಂಜಿ ಒಂದೆಟ್ಟು ಪಾಡ್ದು ಫೇಸ್ಬುಕ್ ಕೂಡ ಪಾಡಿ ಐಕಲ್ಲ ಟೀಕೆ ಅವು ಹಿರಿಯ ಸರಿ ಇಜ್ಜಿ ಆಯ್ತಾ ಒಂದು ಮುದ್ದೆ ಹತ್ತುಂಡು ಕೆಲವು ಮಸ್ತ್ ಜನ ಏರ ಒಂಜಿ ಬರೇ ಇರಲ್ಲ ಅದು ಶೋಕುಡು ಬರೇ ಇರ ಅನ್ನೊಂದು 6 ಜನ್ಮ ಹಿಡಿತದ ಅವೇನು ಮಲ್ತೊಂದುಲ್ಲೇರೆ ಐಕೊಂಜಿ ಮಲ್ಲೇಜಿ ಐಕೆ ಟೀಕೆ ಮಲ್ಪಲೆ ಅವು ಟೀಕೆ ಪೂರ ಬೇತೆಯೇ ಅವು ಪೂರ ಮಲ್ಪಾಡು 12 ಇಂಚಿನಲ್ಲಿ ಪನ್ನೆಡು ಇಂಕದಾಲ ಐಟದಾಲ ಒಂದುಂಡ ಅಣ್ಣ
ಒಂದು ಎಂಜೆ ಗೊತ್ತುಂಡ ಎನ್ನ ಮಿತ್ತು ಯಾನು ಎನ್ನ ಅವು ಡ್ರೆಸ್ ಪಾಡ್ದೆ ಒಂದು ಡ್ರೆಸ್ ಪಾಡ್ದೆ ಐಕ್ ಪರೊಂದು ಒಂದು ಎಂಚಿನವು ಎಂದನೆ ಬಿಯರ್ದ ಬಾಟ್ಲ್ ಪಟ್ಟೊಂದು ಇಂಚ ಪತ್ತೊಂದು ಯಾನು ಆ ವಿಡಿಯೋನ ಮಲ್ತೇನ ಇಜ್ಜತ್ತ ಜೋಕ್ಲು ಏರ್ ಪಂತಡ್ಡಲ್ಲ ಅವೇನುಂಡತ ಒಂಚೂರು ನಿಕಲ್ನ ಸಂಸ್ಕಾರ ಉಂಡತ ಅವನ್ ಸರಿ ಮಲ್ತೊನ್ಲಿ ನಮ್ಮ ತುಳುನಾಡ್ದನೆ ಬೊಕ ಏರ್ಲತ್ತು ಅವು ಎಂಕ ಗೊತ್ತುಂಡು ಯಾನಿತ್ತೆ ನಿಕುಲ್ ಪನ್ಪ ಎಂಕ ಲಕ್ಷಗಟ್ಲೆ ಎನ್ನ ಸಬ್ಸ್ಕ್ರೈಬರ್ ಇಜ್ಜಿರು ಎಂಕ ಬುಡ್ಚಿಲವು ಎಂಕ ತುಳುನಾಡ್ದ ಜನಕಲು ಎನ್ನ ವಿಡಿಯೋ ತೂಲೆ ಪಂಡದೆ ಯಾನು ಅವೇನು ಅವೇನು ಮಲ್ಪುನು ಉಂದೆಕ್ ಫೇಸ್ಬುಕ್ ಪಾಡ್ನು ಕೂಡ ಒಂದು ಮಲ್ಪುನು ಈ ಅಜಿಪತ್ತ ಮೂಜಿ ವರ್ಷಡ್ಲ ಯಾನು ಅವೇನು ಮಲ್ಪುವೆ ತುಕ್ಕ ನಿಕುಲು ಬತ್ತದು ಜರ್ಮನಿ ಬತ್ತು ಮೂಡೆ ಎಟ್ಲೆ ತುಕ ನೀಲ್ ಬತ್ತಿ ಚಟ್ಟಂಬಡೆ ಮಲ್ಪಲೆ ತುಕ ನಿಕುಲು ದಾದ ಮಲ್ಪಾರು ಊರುಡು ನಿಕುಲು ಎಂಚಿನ ಮಲ್ಪಾರು ಊರುಡು ಎನ್ನ ಪಪ್ಪನ ಇನಿ ವರ್ಷಾಂತಿಕ ಅಲ್ಪ ಹೋಟೆಲ್ ಹಿಡಿದು ಕನ್ಪಾಗ ಅನ್ಪಾರು ಅಂದತ್ತ ನಿಕುಲು ಜೋಕ್ಲೆ ಪನ್ಪಾರು ಅವು ಎಂಚಿನ ಬಂದು ಯಾನು ಮೂಲ್ಕುಲೊಂದು ಒಂಜಿ ಪ್ರಯತ್ನ ಮಲ್ಪೆ ಐಕದಾಲ ಇಚ್ಚಿ ಯಾನು ಎನ್ನನೇ ಪುಗ್ಗರುನತ್ತು ಎಂಕ್ ಏರ್ಲ ಪೊಕ್ಕಡೆ ಜಿಡ್ಲೆ ಎಂಚಿನಲ ಒಂಜಿ ಎನ್ನ ಮಿತ್ತು ಅಪವಾದ ಪಾಂಡ ಯಾನು ಅಡೆಗೆ ಅವೇನು ತುಂಡು ಮಲ್ಪೆ ಅಂದು ಎನ್ನ ಯಾನ ಎಂಜಿನ ಅನ್ಪಿರತ್ತ ಯಾನು ಅವರ ಕತೆ ಪನ್ಪೆ ಯಾನು ಅಪವಾದ ಪಂಡ ಎನ್ನ ಪಪ್ಪನೆ ಎಂಕ ದಾಲ ಅಪವಾದ ಪಂಡ ಅದೇ ಏರ ಪಂಡ್ತರಿಗೆ ಎಂಕುಲು ಹೈಸ್ಕೂಲು ಪೋನಾಗ ಮೇರು ಬತ್ತೇರು ಪಂಡ ಅಲ್ಪ ಕೆನರಾ ಬ್ಯಾಂಕ್ ಮ್ಯಾನೇಜರ್ನ ಮಗೆ ಅಂಚ ಆರು ಬತ್ತೇರು ಯಾಂದಲ ಮ್ಯಾನೇಜರ್ನ ಮಗೆ ಒಂದು ಮಗೆ ಮುದ್ದುಗೆ ಬಂದು ಜೋಕ್ಲು ಪೂರ ಆ ಸಮಯ ಮೇರು ಉದ್ದ ಸಪೂರ ಅಂತ ಸ್ಟೈಲ್ ಎತ್ತೇರು ಯಾಲ್ಲ ತಿನೆಟ್ಟು ಯಾನೆ ಬೊರ್ಲು ಅಂಚ ಜಯಬಾದುರಿ ಅಮಿತಾಬ್ ಬಚ್ಚನ್ ತಮಾಷೆ ಮಲ್ತು ಎಂಚಿನಲ್ಲ ಅವು ಇಲ್ಲ ಮುಟ್ಟ ಪೋಂಡು ಮೇರಡೊಂಜಿ ಸೈಕಲ್ ಇರ್ತಾನೆ ಇಲ್ಲ ಮುಟ್ಟ ಪೋಂಡು ಪಪ್ಪ ಬಂಡೇರು ಎರಡು ಪಂಡೇರು ಪಪ್ಪಡ ಆಲು ಸೈಕಲ್ ಬತ್ತು ಬುಡೊಂದು ಸೈಕಲ್ ಕುಲೊಂದು ಪೋಂಡು ಎಂಕ್ ದಾದ ಎಂಕ್ ಎಂಜಿನ ಗೊತ್ತು ಅದು ಪನ್ನಿ ಅನ್ನು ಅಂಜಿನ ಪೂರ ಎಂಗ್ ಮಾತ ಒಟ್ಟು ಪೋಂತರ ಸೈಕಲ್ ನೂಕೊಂದು ಪೋಂದಿರ್ತೀರಿ ಅದಾಗ ಎಂಗೆಲ್ಲ ಮಂಡಿಡ್ಲೆ ಇತ್ತಿಜ್ಜಿ ಎಂಚಿನ ಮುಂದೆ ಅದೇ 10ನೇ ಕ್ಲಾಸ್ ಅದಾಗ 14 ವರ್ಷ ಅಂದು ಅದಾಗ ದಾದಂದು ಗೊತ್ತಿಜ್ಜಿ ಆ ಒಂದು ಪೂರ ಇತ್ತಿಜ್ಜಿ ಓಕೆ ಪಂಡ ಇತ್ತದ ಜೋಕುಲು ತೂಲೆ ಅಕಲ ಮಂಡಿ ಮಸ್ತ್ ಉಪ್ಪುಣ ಅದಾಗ ಅದಾಗ ಅಂಚ ಪನ್ನಾಗ ಎಂಕ್ ಎಂಕ್ ಗರ್ವವೇ ಇದ್ದೀನಿ ಪಪ್ಪಡ ರಾಮಂಡೆ ಪಪ್ಪ ಇರು ಆತ ತಿರ್ನು ಬಿಡ್ಚಿ ಒಂಜಿ ಸಂಗತಿ ಎಂಕ್ ಅದಾಗ ಎಂಜಿನಲ್ಲ ದಾಲ ಒಂದುಲ ಆತಜ್ಜಿ ಎಂಜಿನ ಅನ್ಪೇರು ಮೇರೆ ಪಂತಿನ ಎಂಜಿನ ನನ್ನ ಮದ್ಮೇಪೆ ಉಪ್ಪು ಒಂದು ಎಂಕಲು ಒಂಜಿ ಕ್ಲಾಸಡಿ ಇತ್ತ ಆತೆ ಅಂಚ ಜೋಕುಲು ತಮಾಷೆ ಕಲ್ತಂದಿರ್ತೇರು ಅಮಿತಾಬ್ ಬಚ್ಚನ್ ಜಯಬಾದುರಿ ಪಂದು ಅಂಚ ಬಕ್ಕ ಒಂಚೂರು ಪನ್ಪೆರದ ಆ ಒಂಜಿ ಪ್ರಾಯದ ಒಂದು ಅವು ಉಪ್ಪುಣು ಪನ್ಕ ಒಂಜಿ ಎಂಚಿನ ಅನ್ಪೆರದ ಯಾರೇ ಗೊತ್ತು ಎನ್ನ ಋಣ ಇತ್ತುಂಡು ಮೇರೇನು ಮದ್ಮೆ ಅಪ್ಪಿನ ಅಂಚಿನ ಆ ಒಂದು ಅಣ್ಣ ಪಪ್ಪಾಗ ಒಂಜಿ ಪಂತೆ ಯಾನು ಇಂಕ ಅಪವಾದ ಪೊಕ್ಕಡೆ ಜಿಲ್ಲ ಪಾಡೊಡ್ಚಿ ಯಾನು ಅಂಚ ಮಲ್ದಿನ್ಲ ಇಜ್ಜಿ ಅಣ್ಣ ಒಂಜಿ ಸಂಗತಿ ಪಪ್ಪ ಯಾನು ಮದ್ಮೆ ಅಂಡ ಅರೇನೇ ಆಪಿನಿ ಬೊಕ್ಕ ಇರು ಮದ್ಮೆ ಮಲ್ತು ಕೊರ್ಜೆರಡೆ ಯಾನು ಮದ್ಮೆ ಆಪುಜಿ ಯಾನು ಇಲ್ಲಡೆ ಉಪ್ಪು ಇಂಚನೆ ಉಪ್ಪು ಯಾನು ಅಂಚಿನಾಲು ಎಲ್ಲ ಕೇಳಲೆ ಯಾನು ಎಂಚ ಸಮ ಪೆಟ್ಟು ತಿಂತೆ ಅಂದು ಎಂಕ ಏರ್ಲ ಎಂಚಿನಲ್ಲ ಬೊಡ್ಚಂದಿನ ಪೊಕ್ಕಡಿ ಜಿಲ್ಲ ಪಂಡ ಉಂಡತ ಬೊಚ್ಚತ್ತು ಓಡಿತ್ತು ಪನ್ನಡು ಬುದ್ಧಿ ಪನ್ನಡು ಅವು ಅಂತ ಉಂಡು ಅಂಡ ಬೊಡ್ಚಂದಿನ ಪೊಕ್ಕಡಿ ಪಂಡ ಅವಲ ಮರ್ಯಾದಿದ ಪ್ರಶ್ನೆ ಓ ದೇವರೇ ಇಚ್ಚಿ ಎರೆಗ್ಲ ಆ ತಾಕತ್ತಿಜ್ಜಿ ಅನ್ನಡ ಆ ವಿಷಯ ಪಾತೆರ್ರೆ ಅಂದಂದು ಒಕ್ಕ ಅವೇ ಕೊಡದ ವಿಷಯ ಪಣ್ಯಾನು ಅಂದಲ್ಲ ಇಂಕ ನಾನು ಒಂದು ದೂರು ಕೊರ್ಪಿನತ್ತು ಆಂಡಲ ಅಂಚಿನ ಒಂಜಿ ಮನಸ್ಥಿತಿದಗುಲು ಉಲ್ಲೇರು ಬೊಕ್ಕ ಕೆಲವೇರಿ ಯಾನು ರೆಗ್ಯುಲ ಪನ್ಪೆ ಪಂಡ ಒಂಜಿ ಅಲ್ಪಲ ಫೇಸ್ಬುಕ್ಡು ಕೂಪೆ ಉಂಡು ಆಕಲು ಮುಕುಲು ಲಡಾಯ ಮಲ್ತುನು ಯಾನು ಪನ್ಪೆ ದಾಯ ಪೊಕಡೆ ಜಿಲ್ಲ ಲಡಾಯ ಮಲ್ತುನು ಆಯ್ತು ಅಲ್ವ ನಿಕುಲು ಪಾತ್ಯರ್ದ ಇತ್ಯರ್ಥ ಮಲ್ಪುಲೇತ ಆಯ್ಕೆ ಕೂಡ ಎಂಕೆ ಈರೇರು ಪನ್ಪಿನಾರು ಈರು ಅಂಚ ಇಂಚ ಪಣೋದು ಬುಡ್ಲ ಹಿನ್ನಾತಿಗೆ ಉಪ್ಪು ಈ ಪೋದು ಗುಯಲಾಗಿಲ್ಲ ಎಂಕದಲ್ಲ ಇಜ್ಜೆ ಇಟ್ಟು ನಾನು ಯಾನ ಪನ್ಪಿನಿ ಆತೆ ಬೊಕ್ಕ ಒಂಜಿ ಕೋಡೆ ಒಂಜಿ ಅನ್ನು ಪನ್ಪೆ ಒಂಜಿ ಪುಸ್ತಕದ ವಿಷಯಡು ಬರೆಯಿರು ಒಂಜಿ ಕಾದಂಬರಿದ ವಿಷಯಡು ಭಾರಿ ಶೋಕದ ಅವು ಕಾದಂಬರಿ ಅಂಚ ಇಂಚ ಪಣ್ಣೋದು ಅವು ಓಲು ತಿಕ್ಕೊಂಡು ಒಂದು ಲಕ್ಕೆಂಡಿರು ಕೆಲವರು ಪಂಡ ಐಕ್ ಒಂದು ಹಂಪನ್ ಕಟ್ಟೆಡು ಒಂಜಿ ಹೆಂಚಿನ ಮಣ್ಣು
ಪುಸ್ತಕದ ಅಂಗಡಿ ತಿಕ್ಕೊಂಡು ಎಂದು ಪುದಾರ ಮನೋಹರ್ ಇಚ್ಚಿನ ಅವೇ ಪುಸ್ತಕದ ಅಂಗಡಿ ತಿಕ್ಕೊಂಡು ಬಂದೆ ಯಾನು ಬಂದು ನಿನ್ನೆ ದೂರ ದೂರ ಉಳ್ಳೇರದು ಯಾನು ಆರೇನ ವಿಷಯ ಯಾನು ಗೂಗಲ್ಡು ನಾಡಿಯೆ ಯಾನು ಗೂಗಲ್ಡು ನಾಡಿನಾಗ ಹೆಂಗೆ ಅವು ಕಥೆನೇ ತಿಕ್ಕೊಂಡು ಹಾಂ ಖುಷಿ ಹಣ್ಣು ಹಿಂಗೆ ನಾನು ಓದಿ ಅವು ಆರು ಬರೀತಿರತ್ತ ಒಂದಿಟ್ಟು ಫೇಸ್ಬುಕ್ಡು ಅರೆಗೊಂಜಿ ಕೃತಜ್ಞತೆ ಅಂಚಿನ ಒಂಜಿ ಕಥೆಲೇನು ಓದು ನಮ್ಮ ಬಂಟ ಸಮಾಜಡು ದುಂಬುದ ಕಾಲದ ಒಂಜಿ ಕತೆ ಅವು ಭಾರಿ ಒಂಜಿ ಶೋಕುದ ಅಂದು ನಾನು ಪಂಡ ಆಯ್ತು ಫೇಸ್ಬುಕ್ಡು ಪಾಡ್ದೇರಿ ಯಾನು ಅವೇನು ಒಂದು ಮಲ್ಪುಚಿ ಪಂಡ ಯಾನು ಒಂಜಿ ಪನ್ಪಿನಿ ಕತೆ ಪಂಡದು ನಮ್ಮ ಬಂಟ ಸಮಾಜದ ದುಂಬುದ ಕಾಲದ ಒಂಜಿ ಕತೆ ಅವು ಜಾಗೆ ಅಲ್ಪ ಏರ ಒಂಜಿ ಪುಂಜು ಬರೆಂಡು ಅವು ಅಲ್ಪ ತಿಕ್ಕೊಂಡು ಪಟ್ಟದ ಬರೇಡು ಯಾಂದಾದ ಮಲ್ತೆ ಅವು ಗೂಗಲ್ಡು ಒಂದು ಸೈಟ್ ಉಂಡು ಐಟ್ ತೂಲೆ ಅವು ತಿಕ್ಕೊಂಡು ಬರೇನು ಗೊತ್ತು ಹೆಂಗೆ ಉತ್ತರ ಆರೇನಾ ಹಾಂ ಹೆಂಗೆ ಗೂಗಲ್ಡು ಬರ್ಚಿ ನಾನು ಪುಸ್ತಕನೇ ಓದುವೆ ಓದಾಡು ಅವು ಪಡ ಅಡೆಗೆ ಆತಂಡ ಮನೆ ಪಂದೆ ಕುಲ್ದು ಯಾನು ಅಂದು ಐಡ್ದು ಬೊಕ್ಕ ಈ ರೇಂಜಿನಿ ಗೂಗಲ್ಡು ತೂದೆ ಅದಾಗ ಪಾಸ್ ಆತಿನ ರಾದವು ಆಯ್ಕೆ ಇಂಜಿನ ಊನ ಕಟ್ಟೋಡಿತ್ತಂಡು ಹೆಂಗೆ ಯಾನು ಉಪಕಾರ ಮಲ್ತಿನಿಕ್ ಮಜ್ಜಾತೆ ಯಾನಿತ್ತೆ ಪಂಪೆ ದಾಯ ಪಂಡ ಅವು ಪನೋಡು ಕೆಲವರೆ ಎಡೆಡ್ಡೆ ಒಂದು ಬಲ್ಪರಿ ಇವಾಗ ಯಾನು ಎಂಚಿನಲ್ಲ ಒಂದಿತ್ತು ಜನಕುಲೆ ಪೊಕ್ಕಡಿ ಜಿಲ್ಲೆಯರೇನ ಪುಗ್ಗರ ಉಡ್ಚಿ ಪೊಕ್ಕಡಿ ಜಿಲ್ಲೆಯರಿಗೆ ಅಪವಾದ ಪಡೊಡ್ಚಿ ಪೊಕ್ಕಡಿ ಜಿಲ್ಲೆ ಎರೆಗ್ಲ ಉನ ಕಟ್ಟೊಡ್ಚಿ ನಿಕಲ್ನ ಕೆಲಸ ಮಲ್ತಂದು ಅಪುರ ಎಂಚಿನ ನಿಕುಲಿತ್ತೆ ಫೇಸ್ಬುಕ್ ಉಡ್ದಾಯ ಒಪ್ಪುನು ಅವಲ್ಲ ಜಾಲತಾಣತ ಗೂಗಲ್ಡು ತುಯ್ನ ಲೆಕ್ಕ ನಿಕುಲ ಫೇಸ್ಬುಕ್ ಉಡ್ತು ಏರ್ಗೆ ಲೈಕ್ ಪಾಡೀರಿ ಇಂಕ ಅವು ಪಾಡೀರಿ ಒಂದು ಪಾಡೀರಿ ಬಂದು ಹೇಗೆ ನಮ್ಮ ಜನಕ್ಕೂ ಸುಧಾರಿಜು ಸತ್ಯ ಬಂದು ನಮಕ್ ನಿಕು ಯಾನೆ ಹೊರ ಎಣ್ಣೆ ದಾಯಿಗೆ ಮೇರ್ಲ ಪನ್ಪೇರಿ ಇಂಕ್ ನಿಕ್ಕದ ಕೆಲಸ ಇಜ್ಜ ಯಾನು ಏತು ನೆರ್ಪಡ ತಿನ್ಪೆ ಗೊತ್ತುಂಡ ಮೆರೆಡ ಏನು ನೆರ್ಪಡ ತಿನ್ಪೆ ಅಂದು ಹಾಂ ಯಾನಿತ್ತದ ಅದ ಮಲ್ಪನು ಆರು ಇಜ್ಜಂದಿನ ವೀಡಿಯೋ ಮಲ್ತು ಪಂಡ ಅರೆಗ್ಲ ಬರ್ಪುಂಡವು ಅಂಚದ ಅಲಿ ಇಜ್ಜಿ ಅಣ್ಣ ಅರೆಗೆ ಉಪದ್ರ ಕೊರೆ ಬಲ್ಲಿ ಬಂದು ಎರೆಗ್ಲ ಉಪದ್ರ ಮಲ್ತದ ಯಾನು ಎರೆಗ್ಲ ಒಂದು ಮಲ್ಪುಚ್ಚಿ ಎರೆಗ್ಲ ಏನಾಡ್ದ ಹತ್ರ ಎರೆಗ್ಲ ಒಂದು ಬೇಜಾರ ಅಂಡ ಯಾನು ಎಂಕ ಬೇಜಾರ ಅಣ್ಣ ಯಾನು ಪನ್ಪೇನೆ ವಾ ವಿಷಯ ಇಡ್ಲ ಫೇಸ್ಬುಕ್ ಆವಡು ಒಂದೇಟ ಆವಡು ವಾ ಜಲ ತರೋಡು ಇಂಕ ಬೇಜಾರ ಅಂಡ ಎಲ್ಲ ಬೇಜಾರು ಮಲ್ತಿರ್ಡ ಅವಳ ಬೊಡ್ಚ ಅಂದೆ ಪೊಕ್ಕಡಿ ಜಿಡ್ಲ ಯಾನು ಪನ್ಪೆ ಅವು ಎನ್ನ ಇಲ್ಲದಲ್ಲ ಇಲ್ಲದ ಕಲಿಯ ಮಾತೆರೆಗ್ಲ ಗೊತ್ತುಂಡು ಎನ್ನ ಇಲ್ಲದಲ್ಲ ಅವು ತಪ್ಪಂಡ ತಪ್ಪು ಸರಿ ಅಂಡ ಸರಿ ಎನ್ನ ಅಮ್ಮಲ ಅಂಚೆನೆ ಇತ್ತಿನ ಕನ್ಪುನಾರು ಯಾನು ಅಂಚೆನೆ ಯಾನು ಪೂರಲ ಸರಿ ಪನ್ಪುಜಿ ಏನೊಂದು ಪೂರ ಸರಿ ಪನ್ನೋಡು ಪಂದ ಇಚ್ಚಿ ಎಂಕ್ ಕೋಡೆ ಸತ್ಯ ಒಂದು ಎಂಕ್ ಯಾನು ಇನಿ ಜಿಡ ಎಂಕತ್ತೆ ಡಾಕ್ಟರ್ ನಡೆ ಪೋರೆ ಉಂಡು ಹಾಂ ಅದು ತೂಲೆ ಎನ್ನ ಹೊರ ತೂಲೆ ಹಾಂ ದಾದ ಎಂಚಿನಿ ದಾದ ಉಂಡು ಹಾಂ ಪರ್ದು ಅಲ್ಪ ಯಾನು ಬೀರ್ದ ಬಾಟ್ಲು ಪತ್ತೊಂದು ಒಂದು ಮಲ್ತಾನೆ ವಿಡಿಯೋ ಮಲ್ತೇನ ನಮ್ಮ ಜವಣರಿಗೆ ಒಂಜಿ ಆ ಒಂದು ಕೊರಿಯೆ ಇಜ್ಜಿ ಯಾನು ಅಲ್ಪ ಪೋಂಡು ಯಾನು ಮುಲ್ಪಡ್ದು ಪಂಪಿನಿ ಒಂಜಿ ಜೋಕ್ಲೆ ನಮ್ಮ ಭಾಷೆ ಪಾತಿರ್ಲಿ ನಮ್ಮ ತುಳು ಭಾಷೆ ಒರಿಪಾರೆ ಕೋಡೆ ಒಂದೇಟು ಒಯ್ಟು ಗೊತ್ತುಂಡೆ ಮೇರೆನ ಕತ್ತಲ್ ಸಾರ್ನ ಒಂಜಿ ಒಂದಿತ್ತುಂಡು ದೈವಾರಾಧನೆದ ಆಯ್ತಾ ಒಂಜಿ ಕೂಡು ಕುಟ್ಟ ಮಲ್ಪೊಡು ಪಂಡದು ಗ್ಯಾನ್ ಬರೆಯ ಪಂಡ ತುಲೆ ನಮ್ಮ ತುಳುನಾಡದ ಒಂಜಿ ಅಕಾಡೆಮಿ ಉಂಡು ಅವು ತುಳುನಾಡದ ತುಳುವೆರ್ನ ಅಕಾಡೆಮಿ ಶುರು ಟೆನ್ಷನ್ ಬೋಡು ನಮ್ಮ ತುಳು ಭಾಷೆಗೆ ಯಾನು ಬರೆಯುತ್ತೆ ಬೇಜಾರ ಅಂಚ ತಲೆ ಹೆಚ್ಚಿ ಅಂಡ ಇತ್ತಿನೇನು ಪನ್ನೋಡತ್ತ ಯಾನ ಅಂಚಿನಾಲ ಇಂಕ ಪಂಡ ಉನ್ನತ್ತು ಮೂಲು ಮಾತೆಕ್ಕಲ ಒಂದು ಬಾಯ್ಪಾಡೋಲು ಅಂಚದಾಲ ಇಚ್ಚಿ ಅಂಡ ನಮ್ಮ ತುಳುನಾಡದ ವಿಷಯ ಎಂಚಿನ ವಿಷಯ ಇತ್ತಂಡ ಯಾನು ಪಾತಿರುವಲ ಪನ್ಪೆಲ ತುಳು ಭಾಷೆ ನಮ್ಮ ಎಡ್ಮನೆ ಪರಿಚಯದೊಡು ಅವು ಉಂದಾವಡು ಮಾನ್ಯತೆ ತಿಕ್ಕೊಡು ನಮ್ಮ ತುಳು ಭಾಷೆ ಯಾನು ಮೂಲು ಇತ್ತದಲ್ಲ ತುಳು ಭಾಷೆಗೆ ಒಂದು ಕೊರೊಂದುಲ್ಲ ಯಾನು ಜೋರು ಕೊರೊಂದುಲ್ಲ ತುಳು ಭಾಷೆ ಪಾತಿರ್ಲಿ ತುಳು ಸಂಸ್ಕೃತಿ ಒರ್ಪಾಲೆ ಯಾನು ಒಂಜಿ ಜರ್ಮನ್ದ ಒಂದು ಬ್ಲಾಗ್ ಉಂಡೆನ್ನ ಐಟ ಮರಣ ಒಂಜಿ ಇಂಗ್ಲೀಷ್ಡು ಬರೆಯುತ್ತೆ ಪಂಡತೆ ಅಂಕ ಎತ್ಕೊಂಡಲ್ಲ ಸರಿ ಆಂಡಲ್ಲ ಯಾನು ಇನ್ನು ಮಲ್ಪೆ ನಮ್ಮ ತುಳುನಾಡು ಬೇತೆ ಕಡೆ ಇಟ್ಲ ಒಂದಾವಡು ಮಾತೆರಿಗ್ಲ ಗೊತ್ತಾವಡು ಅವು ಬುಡ್ಲೆ ಅವು ಪೂರ ಮಾತೆರ್ಲ ಮಲ್ಪಿರ್ಪನ್ಕ ಅವು ಬುಡ್ಲೆ ಆಂಡ ತುಳು ಭಾಷೆ ನಮ್ಮ ಈ
ಕರಾವಳಿಡು ಈತು ಶಾಸಕರು ಉಳ್ಳೇರು ಈತು ಮುಂದಾಂಡು ನಮನೆ ತಪ್ಪು ಇಕುಲೆ ಪೂರ ಓಟು ಕೊರದು ಉನ್ನಾತಿನತ ಅಕುಲು ಪ್ರಯತ್ನ ಮಲ್ಪೋಡು ಮಾತೆರ್ಲ ಪ್ರಯತ್ನ ಮಲ್ಪುಲೆ ನಮ್ಮ ತುಳು ಭಾಷೆಗೂ ಒಂಜಿ ಮಾನ್ಯತೆ ತಿಕ್ಕಡು ತುಳು ಭಾಷೆನ ಒರಿಪಾಗ ತುಳು ಸಂಸ್ಕೃತಿನ ಒರಿಪಾಗ ತುಳು ಜೋಕುಲು ತುಳು ತಾಟದ ಜೋಕುಲು ಒಲ್ಪಲ ಒಪ್ಪುಲೆ ನಿಕುಲು ಅಕಲೆಗ್ ನಮ್ಮ ಸಂಸ್ಕೃತಿದ ಬಗ್ಗೆ ಪನ್ಲೆ ಇಂಚ ಪುರ ಇಂಚಿನ ಕೆಲ ಉಪ್ಪು ಎಂಚಿನ ಅಲ್ಪರ ಸಂಘ ಅಭಿಮಾನ ಬಂಗ ಪನ್ಪೇರು ಅಂಚನೆ ಎಂಕ ದಾಲ ಐಟು ಇಜ್ಜಿ ಅಂಡ ಯಾನ ಪಣ್ಣೀನಿ ಎಂಕ ಕೋಡೆ ಮಸ್ತ್ ಗರ್ವ ಬೈದುಂಡು ಯಾನ ಅವಿನ ರಿಪೋರ್ಟ್ಲ ಮಲ್ತೆ ಅಂಡ ಎಂಕ ಅವಲ್ ಅಲ್ಪನೆ ಉಂತಾರೆ ಗೊತ್ತುಂಡು ಮನ್ಪನ್ ತುಲೆ ಒಂಜಿ ವಿಷಯ ಏಪಲ ನಮಕ್ ಸರಿಯಾಯ್ಜಿಡ ಅವೇನು ನಮ್ಮ ಮನಸ್ಸಿಡೆ ದಿವೋನ ಅವು ನಮ್ಮ ಇತ್ತೆ ತುಳುನಾಡದ ವಿಷಯ ಪನ್ಕ ನಮ್ಮ ದೇಶದ ವಿಷಯ ಪನ್ಪ ಮಸ್ತ್ ಜನ ಕೆಲವರು ಪಾತಿರುವೆರು ದಾಯ ಪಾತಿರುವೆರು ಅಕಲಿಗೆ ಅವು ಎಡ್ಡೆ ಅಪುಜಿ ಅಕುಲು ದೇಶ ಭಕ್ತಿ ಇರಲ್ಲ ಅಕಲಿಗೆ ಅಕುಲು ಎಂಚಿನ ಪಂಡ ಅಕುಲು ರಾಜಕೀಯ ಪಾತಿರುವೆರು ಪಂದು ಅಕುಲು ನಮ್ಮ ದೇಶಡು ರಾಜಕೀಯ ಉಂಡತ ಐತ ವಿಷಯ ಪಾತ್ರಂಡ ದಾಂಡ್ ಅಂಡ ಲಡಾಯಿ ಮಲ್ಪರೆ ಬಲ್ಲಿ ನಾನು ಒಂದು ಮರಣಿ ಚಿನ್ನ ಪಂಡ ಇತ್ತೆ ಈ ಸಮಯಡು ಈ ಕೊರೋನಾದ ಸಮಯಡು ರಾಜಕಾರಣ ಮಲ್ಪೊಡ್ಚಿಕೊಂಡು ಐಕೇರ ಬರೀ ಇರು ನಮ್ಮ ಮತ್ತು ಇರು ಬಿ ಜೆ ಪಿಗೆ ಓಟು ಕೊರಲಿ ಬಿ ಜೆ ಪಿಗೆ ಓಟು ಕೊರ್ಪುಂಡು ಅವು ಬೇತೆ ಪ್ರಶ್ನೆ ಅಂಡ ಇತ್ತೆ ರಾಜಕಾರಣ ಮಲ್ಪೊಡ್ಚಿ ಪಂಡದ್ದು ಅವೇ ಅಕಲಿನ ದೂರುನು ಆ ಪಾರ್ಟಿನ ದೂರು ಆ ಧರ್ಮನ ದೂರುನು ಆ ಒಂದು ಈ ಕಷ್ಟದ ಸಮಯಡು ನಮ್ಮ ಒಂಜಾಕ ಈ ಕೊರೋನಾ ಪಂಪಿನ ಮಹಾಮಾರಿನ ಕಿಡಪುಗ ಆತೆ ಬಕ್ಕ ಆ ಎಂಚ ಪಂಡೆಯು ಇಂಚ ಪಂಡೆಯು ಪಡು ಅಂಚಿನಗಳು ಉಪ್ಪೇರತ ಇತ್ತೆ ರಾಕ್ಷಸೆ ಉಪ್ಪನಾಗ ರಾಮಲ ಇತ್ತೆ ದೇವೇರು ವಾರು ಪೊಡ್ಬೋದು ಆ ಅಸುರರೇನು ಪೂರ ಒಂದು ನಾಶ ಮಲ್ದೇರು ನಮ್ಮ ಕಟೀಲು ಉಲಾಲ್ದಿನ ಕತೆಕೇನ್ಲೆ ನಮ್ಮ ಬಪ್ಪನಾಡು ಉಲಾಲ್ದಿನ ಕತೆಕೇನ್ಲೆ ನಮ್ಮ ಕೊಲ್ಲೂರು ಮೂಕಾಂಬಿಕೆನ ಕತೆಕೇನ್ಲೆ ರಾಜರಾಜೇಶ್ವರಿ ನಮಂಗಳದಿ ಮಾತಲ ಒಂಜಿ ವಾ ದೇವೇರ ಆವಡು ಇತ್ತೆ ಬೇತೆ ಧರ್ಮದಲ ಮಾತೆರ್ಲ ಧರ್ಮನು ಒಂದು ಸಂಸ್ಥಾಪನೆ ಮಲ್ಪರನೇ ಪ್ರಯತ್ನ ಮಲ್ದೇರು ಅಕಲ್ನ ಧರ್ಮನ ಪತ್ತೊಂದು ಉಪ್ಪುಲಿ ಅಂಡ ಬೇತೆ ಧರ್ಮನು ದೂರುನು ಅವು ಮಲ್ಪುನು ಒಂದು ಮಲ್ಪುನು ಐಟೇ ಸಮಯದ ಪುಡ್ಚಿ ಪಂಡ ಇತ್ತೆದ ಸಮಯ ನಮ್ಮ ಒರಿಯಾಗ ಕೈ ಪತ್ತದು ಪೋಡು ಇಂಚ ಅಂತ ಮಾತೆರ್ಲ ಒಟ್ಟುಗಾಲೆ ತುಳುನಾಡು ಪನ್ಪಿರೇನು ರಾಜ್ಯೋಡೆ ಆವಡು ಓಲು ಇತ್ತಿನ ಕುಲ್ಲ ಮಾತೆರ್ಲ ಬೊಕ್ಕ ಆ ಕುಲು ಬರ್ರೆ ಬಲ್ಲಿ ಮುಕುಲು ಬರ್ರೆ ಬಲ್ಲಿ ಪಣೊಂದು ಪಂಡ್ರೆ ಜಾಗ್ರತೆ ಇಡ್ಬಲ್ಲಿ ಬತ್ತೆರಡ ಉರುಡು ಕುಲ್ಲುದು ಇಂಚಿ ಪೊಡ್ಚಿ ಈತೆ ಎಂಕಲ ಮರಣಿ ಮಸ್ತ್ ಬೇಜಾರಂಡು ಪುಂಡ ಉಂದೇಟು ಈ ಕೋಲ ತೇರು ಅವು ಮದುಮೆ ಮಸೀರು ಏತು ಜನ ನಿಕಲು ಒಟ್ಟುಗಾಯರು ಮಾಸ್ಕ್ ಪಾಡಂದೆ ಪೂರ ಐತ ಒಂದು ಈ ರಾಜಕಾರಣಿಲ್ಲದಲ್ಲ ಕಡಿಮೆ ಇಜ್ಜರು ಆ ಕುಲದನೆ ಒಂದು ಮಲ್ಪುನು ಎಂಚಿನ ಅವು ಪೂರ ಬೊಡ್ಚಿತ್ತುಂಡು ಬೊಡ್ಚಿತ್ತುಂಡು ಎಂಚಿನ ಆಂಡು ಪೋಂಡು ನನ್ನ ಆಂಡಲ ಸರಿ ಮಲ್ತೊಂದು ಪೋಲಿ ದೇವರೇ ಮಾತಿರ್ಲ ನಮ್ಮ ಒಟ್ಟುಗಾದು ಕೈ ಮುಗಿದು ಕೇನ್ಗ ದೇವರೇ ನೇನೊಂಜಿ ಮುಗಿಪಾಲೆ ನಾಶ ಮಲ್ಪೊಲೆ ಅಂಚನೆ ಮಾತಿರ್ಲ ಮಾಸ್ಕ್ ಪಾಡ್ಲೆ ಯಾನಿತ್ತೆ ಇಲ್ಲಡುಲ್ಲೆ ಅಂಚದು ಪಾಡ್ತಿಜ್ಜಿ ಇಜ್ಜಿಡ ಪಿದೈಪೊಂಡೆ ಯಾನು ಮಾಸ್ಕ್ ಪಾಡ್ವೆ ಅಂಚ ಬೊಕ್ಕ ಒಂಜಿ ಅಂತರದೀಲೆ ಮೇಯ್ ಮುಟುಂದು ಇತ್ತೆ ಇಲ್ಲಾಡು ಪನ್ಪಾರೆ ನಿಕುಲು ಇತ್ತೆ ಮದ್ಮೆಗು ತೆದೆ ಹೆಚ್ಚು ಜನ ಇಜ್ಜಪ್ಪ ಎಂಕುಲೆ ಕೆಲವರು ಮತ್ತು ಫೋಟೋ ಪಾಡುವೆರು ತೂಪೆತ್ತೆ ಒಟ್ಟು ಕುಲೊಂದು ಫೋಟೋ ಪಾಡುವೆರು ದಾಯಗ್ ಅಲ್ಪಲ ಇಲ್ಲಾಡ್ಲ ಇತ್ತೆ ಎಂಕುಲು ಮೂಲು ಎನ್ನ ಜೋಕುಲು ಬತ್ತುಂಡ ಎಂಕುಲು ದೂರ ನಿಕುಲುನು ಓಲ್ ಬರ್ಪಿರುತ್ತೆ ನಮಗೆ ಬರ್ಪಿ ಟೆಸ್ಟ್ ಮಲ್ತದೆ ಬರ್ಪುನಿ ಒಂದೆತ ಒಂದು ಎನ್ನ ಮಗಲು ಬತ್ತದು ಆಂಡು ಪಾಕ ಸಮಯ ಆಂಡು ಪಾಪ 5 ಜೂಲು ಎಂಕಲೆಗ್ಲ ಏನುಂಡು ಬರೋಡು ಪಣ್ಣದು ಅಂಚೆ ದಾಲೆ ಇಜ್ಜಿ ಒಲ್ಪಲ ಒಪ್ಪಾಡು ಸುಕೊಟ್ಟು ಉಪ್ಪಾಡು ಪೊರ್ಲುಡು ಉಪ್ಪಾಡು ಉಂದೋರ ಪೋವಾಡು ಪುಂಡು ಯಾನು ನಿಕಲೆಗ್ ಯಾನು ಕಡು ಬನ್ನಗೊಂಡತ ಇಂಕ ಆತ ಗರ್ವ ಬೈದುಂಡು ಬಡಾಸ್ ದೆಪ್ಪಗ ಬಂದದ್ದು ಅಂತ ಅಂಚಿನಕುಲು ಉಲ್ಲೇರು ನಮ್ಮ ಊರುಡ್ಲ ಜಾಲತಾಣೊಡ್ಲ ಉಲ್ಲೇರು ಒಕ್ಕೊರಿಯಾಗ ಟೀಕೆ ಟಿಪ್ಪಣಿ ಮಲ್ತೊಂದೆಪ್ಪರು ಟೀಕೆ ಟಿಪ್ಪಣಿ ಮಲ್ಪಡ ಐತ ಪ್ರಶ್ನೆ ಅತ್ತು ಅಂಡ ಬೋಡೊಂದು ಎಂಜಿನ ಕಾರ್ ಕಿರೆತ್ತದು ಉಂಡತ ಕೆಲವು ಸತಿ ನಾಯಿ ಪಡಿಕೆ ಮೈಪುನಾಗ ಕಾರ್ ಕಿರೆತ್ತದು ತುಪ್ಪುನಿಗೆ ಒಲ್ಪ ಮೈಪುನ ಅಂಚ
ಒಲ್ಪ ಬಂದು ಜಾಗೆ ತೂದೆ ಜನ ತೂದೆ ಮಲ್ಪೊಡ್ಚಿ ನಿಕುಲ್ ಮಾತಿರ್ಲ ನಮ್ಮ ಮಕ್ಕಳು ನಮ್ಮ ಏರಿಯೇ ನಮ್ಮ ಮಕ್ಕಳೇ ಬಂದು ಒಪ್ಪಾಡು ಮಾತಾಡಲ್ಲ ಪ್ರತಿ ಬೊರಿ ಇಡಲ್ಲ ಅಂಚ ಅವೇ ಇನ್ನೇನಿದೆ ಒಂಜಿ ಒಂದು ಅಟಿಲ್ದ ವೀಡಿಯೋ ಪಾಡು ಕಾಪಂಡದು ಎಂಕೆ ಎನ್ನಿಯ ಇನ್ನು ಒಂದೇನೊಂಜಿ ಹಿಂಗೆ ಪನೋಡೆ ಪಂಡ ಏರ್ಲ ಮಸ್ತ್ ಜನ ಕಮೆಂಟ್ ಮಲ್ಪುಜೇರು ಫೇಸ್ಬುಕ್ ಕೂಡ ತೂಪಿರು ಅಡಿಗೆ ಒಂಜಿ ಪೋಯಿನ ಕೂಡಲೇ ಒಂಜಿ ಸೆಕೆಂಡ್ ಐಕ್ ಲೈಕ್ ಪಡ್ದ ಉಪ್ಪಡು ಅಂಡಲ ಆ ಮೊಕ್ಕೆ ತೋಜವೇರತ ಕೆಲವರು ತೂದುಲ ತೂವನ್ನ ಲೆಕ್ಕ ಮಲ್ಪಿರತ್ತ ಎನ್ನಕ್ಲಿಗೆ ನೋಡಿ ನೀಕು ಏನು ವಿಡಿಯೋ ಪಡ್ದೆ ತೂತರ ಒಂದು ಅಂತ ಒಪ್ಪಾಡು ಪೋದು ಬರ್ಪೆ ನಾನೊಂಜಿ ವೀಡಿಯೋ ತಿಕ್ಕೆ ಸೊಲ್ ಮೇಲೂ ಮಾತೆರೆಗ್ಲ ತುಲೆ ನಿಕ್ಲೆಗೆ ಒಂಚೂರು ತೋಜಾವೆ ಪೋಟ ದುಂಬು ಪಂಡ ಮುಲ್ಪ ಪೂರ ಇತ್ತೆ ಖಾಲಿ ದೊಮ್ಮುಂಡು ಲಾಯ್ಕೊಂಡು ಕಿರಿ ಎಂಚಿನ ಮಲ್ಪಿರತ್ತ ಕಿರಂಗದ ಹಪ್ಪಳ ಮಲ್ದೆ ಅವು ಪೋರ್ದು ಸಂಡಿಗೆ ಆತುಂಡು ತೋಜಾವೆ ನಿಕಲಿಗೆ ಇನ್ನೇ ಬಟಾಟದ ಮಲ್ಪಗ ಒಂಚದ ದಪ ಉಂಡತ್ತ ಪಂಡದು ಅವಲ ಮಲ್ದೆ ಒಂಜಿ ಸಂಗಡಿ ತೂಪೆಯನ್ನು ತೋಜವೆ ಒಂದು ಆ ದೇಶದ ಒಂದು ಗೊತ್ತುಜ್ಜಿ ಕಾರಣ ಒಂದು ಕಿರಂಗದ ಹಪ್ಪಳ ಒಂದು ಪೂರ ಆತುಂಡು ಇಂಚಿನ ಅನ್ಪಿರತ್ತ ಪೊಡಿ ಸಂಡಿಗೆದ ಲೆಕ್ಕ ಆತುಂಡು ಅಂಡ ಉಪ್ಪಡ ನನ್ನ ಮಲ್ಪೆ ಎಡ್ಡೆ ಮಲ್ತದ್ದು ತೋಜಾವೆನಿ ಕರೆ ಖಂಡಿತ ಐಕೆ ಪನ್ಯತೆ ಮೂಲ ಇತ್ತಿದ್ದಲ್ಲ ನಾವೇನು ಒಂಜಿ ಪ್ರಯತ್ನ ಮಲ್ತೆ ಬೊಕ ತೂಲೆ ಒಂಚೂರು ಮುಲ್ಪ ಮುಂದಿನ ರಿಪೇರಿ ಮಲ್ತೊಂದುಲ್ಲೇರು ಒಂದು ಅಲ್ಪ ಪೂರನ್ನು ಪಾಡ್ದೇವು ತೂಲೆ ಒಂದು ಮತ್ತು ಜನಕ್ಕಳು ಇತ್ತೆ ಒಣಸ ಬಾತಿರಕಲು ಮತ್ತು ಕೆಲಸ ಹಾಕೊಂಡು ಅಂಡ ಅಕ್ಕಲ್ಲ ದೂರ ಇರ್ತದೆ ಒಂದೇನ ಅವು ಜೋಕುಲ್ನ ತುಲೆ ಒಂದೇತ ಗೊಬ್ಬುನ ಅವಲ ಖಾಲಿ ಪೋಪೇರು ಮಾತಿರ್ಲ ವಸ್ತೇಡು ಅಂಡ ಮುಲ್ಪ ಪೂರ ಐತೆ ತುಲೆ ಮುಲ್ಪ ಅಲ್ಪ ಮರ ಕಡ್ದಿರತ್ತ ಅವು ಗೆಲ್ಲಿ ಕಡ್ದೀನಿ ನಾನು ಅವು ಒಂದು ಚಿಗುರುನಾಗ ಪೂರ ಚಿಗುರು ಹಂದು ಮರನು ಬುಡಡ್ದೆ ದೆಪ್ಪುಜರು ದೆಪ್ಪಿರು ಓವಿನ ಗೊತ್ತುಂಡ ಅವು ಪೂರ ಹಾಳಾಯಿ ಪೊಕ್ಕ ಹಂದು ಬುಡಡ್ ದೆಪ್ಪಿರು ಅಂಚ ಹಾಂ ಪೋದು ಬರ್ಪೆ ನಾನೊಂಜಿ ವಿಡಿಯೋ ತಿಕ್ಕಗ ಎಂಕ ಒಂಜಿ ಡಾಕ್ಟರ್ ನಡೆ ಪೊರೆ ಉಂಡು ಪಂಡ ಇತ್ತೆ ಅವೇ ಡಾಕ್ಟರ್ ನಡೆ ಪೋಡು ಪಂಡ ಅಕಲು ಫೋನ್ ಉಡು ಪಾತೇರು ಐದು ಬೊಕ್ಕ ಒಂದು ಎಂಕ ಒಂದು ಮರ್ದಿಗೆ ತೊಂದರೆ ಅವು ಉಂಡತ ಅವೇನು ಅಕಲು ಬರೆದು ಕೊರ್ಪೇರು ಪೂರ ಅವೇನು ಪತ್ತೊಂದು ಬರೆ ಉಂಡು ಅಲ್ಪಲಮ ಪೂರ ಮತ್ತು ಜಾಗ್ರತೆ ಪೋಡು ಎಂಕ ಟ್ರ್ಯಾಮಿಡ್ ಪೋಡು ಹಾಕೊಂಡು ಅಂದು ಪೋದು ಬರ್ಫೆ ಸಲ್ಮೇಲು ಎನ್ನ ಬಂದಲ್ಲ ಬೇಜಾರು ಮಲ್ಪೊಡ್ಚಿ ನೀಚನೆಲ್ಲ ಪಂಡದು ಇಂಕ ಗರ್ವ ಬರ್ಪಂದು ದಾಯಿಗತ್ತಂಡ ಯಾನು ನಿಕಲೇನು ಮೋಕೆ ಮಲ್ಪೆ ನಿಕುಲ್ಲ ಏನೋ ಮೋಕೆ ಮಲ್ಪಲೆ ಪಂಡದು ಅಂದು ತೂಂದಿನಲ್ಲಿ ಕೈ ಮಲ್ಪೊಡ್ಚಿ ಅವು ಇಂಕ ಮಸ್ತ್ ಬಂಗ ಹಾಪುಂಡು ಐಕ್ ಹತ್ರ ಒಕ್ಕ ಭಾನುಮತಿ ಶೆಟ್ಟೀಸ್ ಕಿಚನ್ ಉಂಡತೆ ಐಕ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಒಕ್ಕ ಪಟ್ಟಲೆ ಬೇತಕಲ್ನ ಎಂಕ ಪಟ್ಟು ವರತ ಅಂಚೆನೆ ನಿಕುಲ್ಲ ಎನ್ನ ವಿಡಿಯೋನು ಬೆತಕಲಿಗೆ ಪಟ್ಟಲೆ ಅಂಕಲ್ಲ ತೂವಡೆ ಎನ್ನ ಅಂದು ಪೋದು ಬರ್ಪೆ